ಯಾಂಗ್ ಮಲ್ತಿನ ಬೊಂಡಸ್ ಗಸಿ ಉಂಡತ ಈ ಗಸಿ ನಿಕ್ಕುಲ ಇಲ್ಲಡ್ ಮಂತು ತುಲೆ ಬೆಚ್ಚ ಬೆಚ್ಚ ಗಂಜಿಗಂತೂ ಪಂತಿನ ಕಜಿಪು ಬೊಂಡಸ್ ಗಸಿ ಕೈ ನಕ್ಕ ನಕ್ಕದ ತಿನ್ಪರ ಆತ್ ಟೇಸ್ಟ್ ಆದುಪ್ಪುನು ಪರಿಮಳ ಆದುಪ್ಪುನು ಬಕ್ಕಲ ಒಂದೇನು ಒಂದು ಬಿಸಲೆಡ್ ಮನ್ಪೊಡು ಭಾರಿ ಟೇಸ್ಟ್ ಬೊಕ್ಕ ಬಾರೆದಿರ ಇಂಚ ಮಿತ್ತರು ಮುಚ್ಚುದಿ ಓಡು ಒಂಜಿ ಅರ್ಧ ಗಂಟೆ ಬೊಕ್ಕ ದೆಪ್ಪುನಗ ಐತ ಪರಿಮಳನೇ ಬೇತೆ. ಸೊ ಅಂಚಿನ ಒಂಜಿ ಬೊಂಡಸ್ದ ಗಸಿ ಸೂಪರ್ ನಿಕ್ಕುಲ ಇಲ್ಲಡು ಟ್ರೈ ಮನ್ಪುಲಿ. ನಮಸ್ತೆ ಮಾತಿಂಚಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಲಾಸ್ಟ್ ಟೈಮ್ ಒಂಜಿ ಚಿಕನ್ ಗೀ ರೋಸ್ಟ್ ಮಂದಿತ್ತೆ ಎಡ್ಡೆ ರೆಸ್ಪಾನ್ಸ್ ಬೈದನು ಎಂಕ್ ಇನ್ಸ್ಟಾಗ್ರಾಮ್ ನನ್ನ ಫ್ಯಾನ್ಸ್ ಉಳ್ಳೇರು ಅಕುಲ ಮಲ್ತೂತಿರ್ಗೆ ಎಡ್ಡೆ ಹತ್ನಕ್ಕ ಅಂದ್ಕೊಂಡಿರು. ಸೊ ನಮಕ್ ಫೀಡ್ಬ್ಯಾಕ್ ಕೇರ್ನಾಗನೆ ಖುಷಿ ಆಗ್ಬಿಡು ಅಂಚೆ ಒಂಜಿ ಹೊಸತ್ ಒಂಜಿ ಟೈಪ್ ಇತ್ತು ನಾವು ಮಸ್ತ್ ಜನತ ಎಂಕ್ ಒಂಜಿ ಎಡ್ಡೆನೆ ಒಂಜಿ ಫೀಡ್ಬ್ಯಾಕ್ ಬೈದಿನಿ ಇನ್ಸ್ಟಾಗ್ರಾಮ್ ಎಡ್ಡೆ ಮೆಸೇಜ್ ಮಾಡ್ದಿರಿ ಎಂಕುಲ ಟ್ರೈ ಮಲ್ದಕ್ಕ ಅಂದ್ ಅಂಚ ಬಕ್ಕ ಲಾಸ್ಟ್ ಟೈಮ್ ಒಂಜಿ ಒಂಜಿ ಎಂಕ್ಲ ಇಲ್ಲ ಒಂಜಿ ಅಭಿಮತ ಟಿವಿದ ಒಂಜಿ ಬತ್ತದಿತ್ತಿನತ ಅಪ್ಪಗೆ ಒಂಜಿ ಚಿಕನ್ ಒಂಜಿ ರೆಸಿಪಿ ಮಲ್ತದಿತ್ತೆ ಅವ್ಲು ಮಸ್ತ್ ಜನ ಟ್ರೈ ಮಾಡಿದ್ರಿಗೆ ಮಸ್ತ್ ಎಡ್ಡೆ ಆತನ ಟೇಸ್ಟ್ ಅದು ಬೈದಂದು ಪಂಡಿರು. ಸೊ ಎಂಗ್ ಮಸ್ತ್ ಖುಷಿ ಅಂದಲ್ಲ ಆಕ್ಚುಲಿ ಅನ್ನ ಕುಕಿಂಗ್ ಸ್ಪೆಷಲಿಸ್ಟ್ ದಾಲತ್ತು ಆಂಡ ಎಂಕ್ ತೆರಿದಿನ ಮಟ್ಟಿಗೆ ಅನ್ ಮಂತಂದ್ರೆ ಅವು ಎಡ್ಡೆ ಪಾಸೆ ಹಾಪುನು ಎನ್ನ ಬಾಬಲ್ ಎನ್ನೊಟ್ಟಿಗೆ ನಪ್ಪೇರು ಒಂಜಿ ವೇಳೆ ಮೀನು ನಮ್ಮ ರೆಕಾರ್ಡಿಂಗ್ ಮನ್ಪುನಾಗ ನೀವು ಒಂಜಿ ವೇಳೆ ಪುಸ್ತಕ ಪೋಣು ಪೂರ ಎಫರ್ಟ್ ನೀರ್ ಪಲಾಪುನು ಯಾನು ಪ್ರತಿ ಒಂಜಿ ಅಡಿಗೆದ ಮನ್ಪುನಾಗ ಕೈ ಮುಗ್ಗಿದು ನಟದು ಬಾಬಡ ನಟದು ಉಂತುನು ಒಂಜಿ ಚೂರು ಪುಸ್ತಕ ಉಂಡತ ಆ ಪೋಣೆ ಫೇಲಿಯರ್ ಆಪುನು ನಮ್ಮ ನಾಟ್ ಓನ್ಲಿ ಇಂಕ್ಲು ಪ್ರಿಪೇರ್ ಮನ್ಪುನು ಮಾತ್ರ ಪ್ರೆಸೆಂಟೇಷನ್ ಅಂಚೆನಿ ಕೊರಡು ಯೂಟ್ಯೂಬ್ ಕೊರ್ನಾಗ ಅಪ್ಪಗ ಕರೆಕ್ಟ್ ಬತ್ತನ ಮಾತ್ರ ಐಕೊಂಜಿ ಎಡ್ಡೆ ರೆಸ್ಪಾನ್ಸ್ ಉಪ್ಪುನತ ಅಂಚೆನ ಪ್ರತಿ ಒಂಜಿ ಬೇಲೆಲ್ಲ ಉಲ ಒಂಜಿ ಮಾತ್ರ ಒಂಜಿ ಕೋರಿ ಸಿಕ್ಕದ ಆನಿ ಒಂಜಿ ಕೋರಿ ಸಿಕ್ಕತ್ತು ಮಟನ್ ಒಂಜಿ ನೀರ್ ಅದಿತ್ತು ಐಕೊಂಜಿ ಬತ್ತದಿತ್ತು ನೆಗೆಟಿವ್ ನಮ್ಮ ಪ್ರತಿ ಒಂಜಿಲ ಪಾಸಿಟಿವ್ ಲ ದೆತ್ತ ನೋಡು ನೆಗೆಟಿವ್ ಲ ದೆತ್ತ ನೋಡು ಮಾತಲ್ಲ ಉಪ್ಪುನೆ ಲೈಫ್ ಚಾಲೆಂಜ್ ಉಪ್ಪುನಗನಿಗೆ ಮನುಷ್ಯ ಎದುರು ಪೋಪಿನಿ ಅಂಚ. ಸೊ ಇಂಕ್ ಮಸ್ತ್ ಇಷ್ಟ ಚಾಲೆಂಜ್ ಪಂಡ ಅಂಚ ಅದು ಯಾನ ಅವೇನು ಎದುರು ಮಂತದ ಪೋಪ್ಯಾನು ಅಂಚ ಎನ್ನ ಈ ಒಂಜಿ ಚಾನಲ್ ಮ್ಯಾನಿಫೆಸ್ಟೇಷನ್ ಮೇನ್ ಯಾನು ದ್ಯಾಪಂಡ ಯಾನ್ ಮ್ಯಾನಿಫೆಸ್ಟೇಷನ್ ಮಸ್ತ್ ಜನಕ್ ಟೆಕ್ನಿಕ್ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡು ಕಲ್ಪ ಬ್ಯಾನು ಸ್ಪೆಷಲ್ ಎನ್ನ ಮ್ಯಾನಿಫೆಸ್ಟೇಷನ್ ಈ ಚಾನಲ್ ಅಂಚೆನೆ ಕಾಮಿಡಿ ಆವಡು ಡಾನ್ಸ್ ಆವಡು ಅದಕ್ಕೆ ನನ್ನ ಕುಕ್ಕಿಂಗ್ ಅವಾರ್ಡ್ ವೆರೈಟಿ ಮಸಾಲೆದಾರ್ ವ್ಲಾಗ್ ಅವಾರ್ಡ್ ಪೂರ ಟೈಪ್ ನೆನ್ನೆಟ್ಟು ಓಲ ಇಜ್ಜಿ ಪೂರ ಆಲ್ ಟುಗೆದರ್ ಪೂರ ಸಜ್ಜಿಗೆ ಬಜಿಲಾದು ಇತ್ತಿನ ಅಂಚಿನ ಎನ್ನೊಂಜಿ ಈ ಒಂಜಿ ಚಾನಲ್ ಬ್ಲಾಗ್ ಚಾನಲ್ ಓಕೆ ಪೂರಲ ಉಂಡೆ ಅನ್ನ ಈ ಒಂಜಿ ಚಾನಲ್ ಓಕೆ. ಸೊ ಇನಿ ಅನ್ನ ನಿಕಡ ಪಾತ್ರ ನಿತ್ತಿಲ ಕಾನೆ ಇನಿ ಒಂಜಿ ಅನ್ನ ಎತ್ತ ಬೊಂಡಸದೊಂಜಿ ಸಿಂಪಲ್ ಟೈಪ್ ಒಂಜಿ ರೆಸಿಪಿ ಮಂತೊಂದುಲ್ಲೇನ ನಿಕ್ಲೆಗ್ ಮುರಾಣಿ ಅನ್ನ ಇಂಕ ಒಂಜಿ ಕ್ಯಾಮರಾ ಪತ್ತರ ಸೋನಿತ್ತಿ ಐತರದಾನಿ ಅಂತ ಅದನ್ನ ಮಲ್ದಿನಿ ನಾನು ಇನಿ ನಾನು ಐತೆ ಇಂಗ್ರೀಡಿಯೆಂಟ್ಸ್ ಪೂರ ಇಂಚ ಪತ್ತ ತೂಪವೇನ ಬಕ ಮುಲ್ಪ ಕ್ಯಾಮರಾ ಪುನತ ನಿಕ್ಲೆಗ್ ಯಾನ್ ಪಾಡನಗ ಪಾಡನಗ ಬಂದೇನು ಹೆಚ್ಚಿನ ಪಾಡೋದಿಲ್ಲ ಅದು ಲಾಸ್ಟ್ ಎಂಡ ನನಗೆ ನಿಕ್ಲಿ ತುಪ್ಪವೆ ಅಂಚೆನೆ ಇನಿ ಒಂಜಿ ನಿಕ್ಲೆ ಮಸ್ತ್ ಜನ ಒಂಜಿ ಕಾತೊಂದುಲ್ಲೇರು ಬಾರಿ ಕುತೂಹಲವಾದ ಒಂಜಿ ಕಾರ್ಡ್ ಎನ್ಪಣ್ಣ ಸತಾಣ ಒಂಜಿ ತಿಂಗಳ ಬರ್ತದೆ ಸ್ವಿಚ್ ವರ್ಡ್ಸ್ ಈರೆಗ್ಲ ಪನಂದೆ ಫ್ರೀ ಕೊರ್ತು ಜತ ಇನಿ ಒಂಜಿ ಜಸ್ಟ್ ಒಂಜಿ ಫ್ರೀ ಕೊರೊಂದುಲ್ಲೇನು ಒಂದೇನು ಮಾತೆಲ್ಲ ಸದುಪಯೋಗ ಮನ್ಪುಲೆ ಒಂದು ನಿಕ್ಲ ದಾದಲ ವಿಶ್ ದದಾಣಲೊಂಜಿ ನಿಕುಲು ಏನೋಂದುಲ್ಲಾರು ಆ ಒಂಜಿ ವಿಶ್ ಫುಲ್ಫಿಲ್ ಆತಿಜಿ ದದಾಣಲೊಂಜಿ ಲೈಫ್ ಫುಡ್ ಹ್ಯಾಪಿನೆಸ್ ಐಕ್ ನಿಕ ಪೂರ ಈ ಒಂಜಿ ಸೆಂಟೆನ್ಸ್ ಒಂಜಿ ಹೆಲ್ಪ್ ಆಪುನು ಈ ಒಂಜಿ ಸ್ವಿಚ್ ವರ್ಡ್ ದಾದಲ್ ಪನಗ ಅಬೈಡ್ ಒಂದೇನು 28 ಟೈಮ್ಸ್ ಚಾಂಟ್ ಮನ್ಪುಲಿ ಅಂಚೆನೆ ನೀಟ್ ಅದು ಬುಕ್ ಕೊಡು 11 ಟೈಮ್ಸ್ ಬರೆಯಲಿ ಅಬೈಡ್ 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 ಪಣ್ಣದು ಬರೆಯಲಿ ಓಕೆ. ದಾದಾಂಡಲ್ಲ ಒಂಜಿ ವಿಶ್ ನಿಕ್ಲ ಸ್ಟಕ್ ಅದು ಉಂಟದಿತ್ತು ನಾಡ ಒಂದೊಂಜಿ ಫುಲ್ಫಿಲ್ ಆಪುನು ಓಕೆ. ಎಸ್ ಅಂಚೆನೆ ನಿಕ್ಲ ಏರೆಗಾಂಡಲ ಒಂಜಿ ಮನಿ ಬ್ಲಾಕೇಜ್ ಅತನಾಡ ನಿಕ್ಲ ದಾದಾಂಡಲ ಒಂಜಿ ಜಾಬ್ಗೆ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲಾರು ಆ ಜಾಬ್ ನಿಕ್ಲೆಗ್ ಆಸೆ ಉಂಡು ಆಂಡ ಕೈತಲ ಅದನ್ನ ಡಿಲೇ ಅವನು ಅತನಾಡ ಪೋಸ್ಟ್ಪೋನ್ ಅವನು ಅತನಾಡ ಬ್ಲಾಕೇಜ್ ಬರೋನು ಅಂಚಿನಿಕ್ ಸ್ವಿಚ್ ವರ್ಡ್ ಉಂಡೆಂಡ ಪ್ರಪೋಸಲ್ ಬರ್ರೆ ಜಾಗ ಸೇಲ್ ಆಯರೆ ಅತನಾಡ ನಿಕ್ಲೆ ಫಿನಾನ್ಷಿಯಲ್ ಗ್ರೋತ್ ಬಕ್ಕ ಮಸ್ತ್ ಪಂಡ ಜೋಕಲ್ನ ಎಜುಕೇಶನ್ ಕಾನ್ಸಂಟ್ರೇಷನ್ ಮೆಮೊರೀಸ್ ಪೂರೆಗ್ಲ ಪ್ರಾಬ್ಲಮ್ ಸೊಲ್ಯೂಷನ್ ಎಂಡುಂಡು ತೂಲೆ ಯಾನ್ ಸ್ಕ್ರೀನ್ ಮುಲ್ಪ ನಂಬರ್ ಪಾಡ್ವೇನು ಮುಲ್ಪ ಬತ್ತದ ಕಾಂಟ್ಯಾಕ್ಟ್ ಅವಲಿ ಚಾರ್ಜಸ್ ಮಾತ್ರ ಇನ್ಕ್ಲೂಡ್ ಆದಪ್ಪ ನಾವುದಲ್ಲ ಫ್ರೀ ಪೂಜೆ ಓಕೆ. ಮೆಸೇಜ್ ಆತನಾಣ ಇಂಕ ಡೈರೆಕ್ಟ್ ಕಾಲ್ ಮಂತ್ ಪಾತೆರು ನಿಕ್ಲಿಗ್ ಪಾತೆನಗ ಈ ತುದ್ದ ಪಾತೆರಚಿ ಇತೇ ಚೂರು ಸಂಕ್ಷಿಪ್ತವಾದ ಟಿಪ್ಪಣಿ ಟೈಪ್ ಒಂಜಿ ನಿಕ್ಲ ವಿಷಯ ಪಂಡ ಇಂಕ ಅರ್ಥ ಆಪುನು ಅಂಚ ರಾಶಿ ನಕ್ಷತ್ರ ಅಕಾರ್ಡಿಂಗ್ ನ್ಯೂಮರಾಲಜಿ ಪ್ರಕಾರ ಯಾನಿತ್ತೆ ಕೊರೋದಿಲ್ಲ. ಸೊ ಅವು ಎಡ್ಡೆ ರಿಸಲ್ಟ್
ರಿಸಲ್ಟ್ ಬರೋದನ್ನು ತೂಲೆ ಮೂಲು ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಕ್ಲೈಂಟ್ ನಾ ಒಂಜಿ ಫೀಡ್ಬ್ಯಾಕ್ ನೆಟ್ಟೆ ಸ್ಕ್ರೀನ್ ಶಾಟ್ ಕೊಡುವೆ ಜಾಬ್ ದಾದ ಎನ್ನು ದಿತ್ತೀರ ಅವೇ ಒಂಜಿ ಜಾಬ್ ಎಡ್ಡ ಪ್ಯಾಕೇಜ್ ಎಡ್ ತಿಕ್ಕದಿಂಗೆ ಅಂಚೆ ಫೀಡ್ಬ್ಯಾಕ್ ಕೊಡ್ತೀನಿ ಎಂಕೆ ಇನ್ಸ್ಟಾಗ್ರಾಮ್ ಬೈದಿನ ಮೆಸೇಜ್ ಅವೇನು ನಿಕ್ಲಿಗೆ ಮುಲ್ಪ ಸ್ಕ್ರೀನ್ ಶಾಟ್ ಪಾಡ್ದು ಪಾಡ್ವೆ ಓಕೆ ತೂವಲಿ ನಿಕ್ಲಿ ಅಂಚೆನೆ ಏರೆಗ್ಲ ಬೋಡಿತ್ತು ನಾನು ಇಂಕ ಕನ್ಸಲ್ಟ್ ಆವಲಿ ಓಕೆ ಅಂಚೆ ಇನಿ ಅಂತೆ ಫ್ರೀ ಉಲ್ಲೇನು ದಾಗದ ಪನ್ನಗ ಇನಿ ಒಂಚೂರು ಫ್ರೀ ಮಂತ್ದು ಉಂತದೇನು ಈಚಿನಾಡ ಇಂಕೊಂಜಿ ಅವು ಒಂದು ಪಣ್ಣದ ಏನ ಸ್ವಂತ ಬಿಸ್ನೆಸ್ ಉನ್ನತ ಐಟ್ ಒಂಚೂರು ಫ್ರೀ ಮಂತ್ದು ಇನಿ ಒಂಚೂರು ನಿಕಳ ಪಾತಿರ್ಗ ಪಣ್ಣದು ವಾರಡು ಒಂಜಾಂಡಲ ಪಾಡ್ಗ ಪಣ್ಣದು ಬ್ಲಾಗ್ ಈಚಿನಾಡ ಬೋರಿಂಗ್ ಆಪಣತ ಅದಾಲ ಈಚಿನಾಡ ಯಾನ್ ಬತ್ತು ಜಿನಾಂಡಲ ಇಂಕ ಎನ್ನ ಕೆಲವದ ಎನ್ನ ಒಂಜಿ ಫ್ಯಾಮಿಲಿ ಮೆಂಬರ್ನ ಕಾತಿರ ಅಕ್ಕಳು ಕೇನು ಅಕ್ಕ ಒಂಜಾಂಡಲ ವೀಡಿಯೋ ಪಾಡ್ಲಿಂದ ಅಂಚೆನೆ ತುಳಿ ಎನ್ನ ನೀ ಮುಲ್ಪ ತುಳಿ ಎಂಚಾತೇನು ಫ್ರೆಂಚ್ ಪ್ಲೇಟ್ ಉಂದೆ ನಾನು ಕಾಲೇಜ್ ಟೈಮ್ ಹಿಡ್ದು ಕಟ್ಟೋದು ಉಲ್ಲನು ಇತ್ತೆಲ್ಲ ಕಟ್ಟಿಯನು ಬಕ್ಕ ನನ್ನ ಹೇರ್ ಉದ್ದ ಬೈದನು ಅಂಚ ಖುಷಿ ಅದ ಉದ್ದ ಬತ್ತು ನನ್ನ ಹೇರ್ ಉದ್ದ ಬೈದನು ಬಕ್ಕ ಮಸ್ತ್ ಜನ ಎಲ್ಲ ಲಾಸ್ಟ್ ಟೈಮ್ ಒಂಜಿ ಫೋಟೋ ಪಾಡ್ದಿತ್ತ ಎಲ್ಲ ದುಮ್ಮುಣದು ಬುಷಿ ಬುಷಿ ಹೇರ್ ಇತ್ತಲು ಇತ್ತೇವಂತೆ ಯಾನ್ ಒಂದು ಬಾಟಕ್ಸ್ ಟ್ರೀಟ್ಮೆಂಟ್ ಮಂತ್ ಬಕ್ಕ ಸ್ಟ್ರೇಟಿಂಗ್ ಮಂತದ ಅಂಚೆ ಇಂಚ ಉಂಡು ಅಂಚೆ ಹೆಚ್ಚಿನ ಪನೋದಿಲ್ಲದು ಅಕ್ಕ ಇರೆಗ್ ಬುಷಿ ಹೇರೆ ಶೋಕ್ ತೋಜಿನೊಂದು ಪಂಡದು ಅಂಚ ಬಕ್ಕ ನಿಕುಲು ಎನ್ನ ಬಾಡಿ ಚೇಂಜಸ್ ತೂ ಒಂದು ಪರ್ ಎಸ್ 5 kg ರೆಡ್ಯೂಸ್ ಮಾಡ್ದೇನ ಎನ್ನ ನಿಮ್ಗೆ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಯೂಸ್ ಮಂತದ ಆ್ಯಂಡ್ ಇದೇನು ಅಂಚ ಬಕ್ಕ ಲಾಸ್ಟ್ಗೆ ನಮ್ಮ ಒಂದು ಬೆಲಿ ಫ್ಯಾಟ್ ಅನ್ನೋದು ಅವು ಜತೊಂದು ಬರ್ಪಿನಿ ಫಸ್ಟ್ ನೆಟೆಪುರ ಒಂದು ಬರ್ಪುನು ಸಪುರ ಹಾಕೊಂಡು ಕೈಪುರ ತೂವಲಿ ನಿಕ್ಲಿಕ್ಕೆ ಸಪುರ ಹಾತಿನ ಎನ್ನ ಅಂಚೆನೆ ಫೇಸ್ ಎಲ್ಲ ತೂವಲಿ ನಿಕ್ಲಿ ಡಬಲ್ ಚಿನ್ ಇತ್ತನು ಸಪುರ ಹಾತೇನೆ ಎನ್ನ ಬಾಡಿನ ಮೇಂಟೈನ್ ಮಂತಂದಲ್ಲ ಎನ್ನ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಮುಖಾಂತರವಾದ ಎಸ್ ಇಂಟು ವಾಷಿಂಗ್ ಪಾಡ್ದೆ ಅವೇನಂಜಿ ರಪ್ಪ ಒಂಜಿ ದೆಪ್ಪೆ ಬಕ್ಕೊಂಜಿ ಟಕ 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 ಅಂದು ನಿಕ್ಲಿಗೆ ಒಂಜಿ ಅವೊಂಜಿ ಬೊಂಡಸ್ತದ ಒಂಜಿ ಮನ್ಪುನ ಒಂದು ಬೊಂಡಸ್ತಲ್ಲ ಒಂಜಿ ಕತೆ ಬಂಪೆ ಹಿಂಗೆ ಬೊಂಡಸ್ ತಿಂಡ್ರೆ ಆಸೆ ಒಂದಿತ್ತು ನೀನು ಕೋಡೆ ಸೋಮವಾರ ತಾ ಇನಿ ಮಂಗಳವಾರ ನಾನ್ ವೆಜ್ ಆತ ಸೊ ಯಾನು ಕಣ್ಣನಿಗೆ ಪತ್ತೊಂದು ರಾತ್ರಿ 7 ಗಂಟೆಗೆ ಏಡಿಗೆ ಪೋದು ಪತ್ತೊಂದು ಬೈದೀನಿ ಅಂಚ ಅವು ಪೂರ ಆಯ್ತ ಮುಟ್ಟೆ ಪೂರ ಅಕಳನೆ ಮನ್ಪಯನ ಆಯ್ತ ಪೂರ ಏತದ ಕ್ಲೀನ್ ಮನ್ಪದು ತರ್ಪದೆ ಅವು ಪೂರ ಆನಾಗ ಈತೆ ಒಂದು ತ್ಯಾಪಿನಿ ಆಡಲೊಂಜಿ ತಿನ್ನೇರ ಆಸೆನಾಗ ನಮ್ಮ ಓಲಗೆ ಆಸೆ ಎತ್ತಿನೇನು ಓಲ ಒಂದು ಉಂತಾಯಿರವಲ್ಲಿ ತಿನ್ನೋಡು ಆಸೆ ಐತಿನೇನು ಬಕ್ಕ ನಮಕ್ ಎಂಚಿನ ಮನ್ಪಿನೈಕ್ ಡಯಾಬಿಟಿಸ್ ಅವನು ಪೂರ ಶುಗರ್ ಪೂರ ಬನ್ನಾಗ ತಿಂದ್ರೆ ಆಪುಜಿ ಟಚ್ ಹೊಡಿ ಎಂಕದ ಆಲೆಜ್ಜಿ ಅಂಚದ ನಮಕ್ ಆಸೆ ಪುನ ಪೂರ ತಿನ್ನೋಡು ಬಕ್ಕ ತಿಂದ್ರೆ ಅವು ಆಪುಜಿ ಒಂದು ಆಪುಜಿಂದ ಪನ್ಪಿನ ಏಜ್ ನಮಕ್ ತಿಂದ್ರೆ ಆಯ್ತಿನ ನಾವು ಪಕ್ಕಡೆ ಇಪ್ಪನಾಗ ತಿನ್ನೋಡು ಹೆಲ್ದಿ ಅದು ಪುನಃ ಪೂರ ತಿನ್ನೋಡು ಆಸೆ ಇತ್ತಿನ ಅಂಚ ಬಕ್ಕ ಮಾತೊಂಜಿ ಹೌಸ್ ವೈಫ್ ನಕ್ಲಿಗೆ ಯಾನೊಂಜಿ ರಿಯಲಿ ಹ್ಯಾಟ್ಸಪ್ ಮನ್ಪೆ ಆಮೇಲೆ ಹೌಸ್ ವೈಫ್ ಇಲ್ಲದಲ್ಲ ಬೇಲೆ ಮನ್ಪೇರು ಬೊಕ್ಕ ಎನ್ನಲಕ ಎಷ್ಟೋ ಜನ ವರ್ಕಿಂಗ್ ವುಮೆನ್ ನಕ್ಲು ಇಪ್ಪೇರು ಇಲ್ಲಡು ಬೇಲೆಲ್ಲ ಮನ್ಪೇರು ಜೋಕಲ್ನ ಜವಾಬ್ದಾರಿ ಕಣ್ಣನ ಜವಾಬ್ದಾರಿ ಇಲ್ಲದ ಅಟಿಲ್ ಕುಂಟಾರ್ದುನ ಕ್ಲೀನ್ ಮನ್ಪುನ ಅವೇನು ಪೂರ ಮಂತದು ಬಕ್ಕ ಹಾಕಲು ಬೇಲೆ ಹೋಗಿರತ್ತ ರಿಯಲಿ ಹ್ಯಾಟ್ಸಪ್ ಮನ್ಪುಲಿ ನಿಖಲ ಎನ್ನಡ ಬೊಡೆ ದಿನ ಕುಲಿಕ್ತನಾಡ ಅತ್ತ ನನ್ನ ಮರ್ಮಲ್ ನಕ್ಲಿಗೆ ಪ್ಲೀಸ್ ದಯಮಂತದೊಂದು ಅಪ್ರಿಷಿಯೇಟ್ ಮನ್ಪುಲಿ ದಯದಿಂದ ಬನ್ನಾಗ ಪ್ರತಿ ಒಂಜಿ ನಿಖಲ್ನ ಪೂರ ಬೇನೆ ಬೇಜಾರ್ನ ಅಕ್ಕಲು ಏತೇ ಮನಸ್ಸಲ್ಲಿ ಬೇನೆ ಬೇಜಾರು ಇತ್ತನಲ್ಲ ಆ ಪೂರ ಬೇನೆ ಬೇಜಾರ್ನ ಬರಿಕದಿದ್ದು ಪೂರ ಮನ್ಪುನ ಬೇಲೆ ಫಿನಿಶಿಂಗ್ ಮಂತದ್ದು ಉಪ್ಪೇರು ಸೊ ನಿಖಲ್ನ ಮರ್ಮಲ್ ಆವಡು ಮಗಲ್ ಆವಡು ಅತ್ತ ನನ್ನ ಬೊಡಿದಿ ಆವಡು ಬೊಡಿದಿ ಮನ್ಪುನ ಅಂಚಿನ ವರ್ಕ್ಗೆ ಅಪ್ರಿಷಿಯೇಟ್ ಮನ್ಪುಲಿ ನಿಕ್ಲಿಗೆ ಒಂಜಿ ಮೋಕೆಡು ಏತ್ತು ಒಂದಿತ್ತು ನಾನು ಮೋಕೆಡು ಅಟಿಲ್ ಮಂತದ್ದು ಉಪ್ಪೇರು ಹೊರರ ಅಕ್ಕಲು ಅಪ್ಸೆಟೆಡ್ ಉಪ್ಪೇರು ದಾದಾಣಲ ಒಂಜಿ ವರ್ಕ್ ಪ್ಲೇಸ್ ಟೆನ್ಷನ್ ಆಂಡಲ ಮನ್ಪುನ ಇಲ್ಲಾಡ್ ಮನ್ಪುನ ಬೀಪದ ಪಾಡ್ಬಿಡುತ್ತ ಅಂಚೆ ಚೂರು ಒರಿದಿತ್ತು ನಾನಲ್ಲ ಮನದಲ್ಲಿ ಅವೇನು ಉರ್ಕರ್ಪಾದ ಅಕಲು ಜೋಕ್ಲೆಗೆ ಕಣ್ಣನಿಗೆ ಜೋಕ್ಲೆಗೆ ಒಂಜಿ ಬೆಚ್ಚ ಬೆಚ್ಚ ಮಂದು ಪಕ್ಕ ಎಂಕುಲು ಉರ್ಕರ್ಪಾದಿನ ಉಂಕ ಬಣ್ಣ ಅಂಚಿನ ಪಂಜೊಲ್ಲಲ್ಲಿ ಇವನ ಯಾನ್ನ ಎನ್ನ ಕಣ್ಣನಿಗೆ ಜೋಕ್ಲೆಗೆ ಒಂಜಿ ಬೆಚ್ಚ ಬೆಚ್ಚನೆ ಕೊಪ್ಪೆ ಯಾನ ದುಂಬು ನಾನು ಒರಿದಿನ ಅವೇನು ಉರ್ಕರ್ಪಾದಿ ತಿನ್ಪೇನು ಗೊತ್ತಾಂಡ ಸೊ ಪ್ರತಿ ಒಂಜಿ ಪೊಣ್ಣುಲ ಸ್ಯಾಕ್ರಿಫೈಸ್ ಮನ್ಪೇರು ಪ್ರತಿ ಒಂಜಿ ಲೇಡೀಸ್ ನಿಕ್ಲೆ ನಡೀತು ನಾನು ಅಕ್ಲಿಗೆ ಒಂಜಿ ಅಪ್ರಿಷಿಯೇಟ್ ಮನ್ಪುಲಿ ಒಂಜಿ ವೇಳೆ ತಿನ್ಪುನೆಟ್ ಅಂಚಿಂಚು ರುಚಿ ಅಂಚಿಂಚಾಣಲ ಉಪ್ಪು ಅತ್ತು ನನ್ನ ಚಪ್ಪೆ ಅಂಚಿಂಚಾಣಲ ಒಕ್ಕಡ ದಿನಾಂಡಲ ಅಪ್ರಿಷಿಯೇಟ್ ಮನ್ಪುಲಿ ನಿಕ್ಕಲೊಂಜಿ ಅಪ್ರಿಷಿಯೇಟೆಡ್ ಅಕ್ಲಿಗೆ ಒಂಜಿ ಪಾಪ ಕಷ್ಟಪತ್ತದ ಮನ್ಪುನ ಗಟಿಲ್ ಮನ್ಪುನ ಒಂಜಿ ಖುಷಿ ಆಪುನು ಸೊ ನಿಕ್ಕಲ ಬಡಿದೆಲ್ಲ ಉಪ್ಪು ಅವಡು ಪುಳಿ ಅವಡು ಖಾರ ಚಾಂಡಲ್ ಉಂಡದ ಎಸ್ ಈ ಮಂತಿನ ಅಡಿಗೆ ಎಡ್ಡೆ ಆಯ್ತು ನಂದು ಅಪ್ರಿಷಿಯೇಟ್ ಮನ್ಪುಲಿ ಓಕೆ ಎಸ್ ಯಾನಿತ್ತು ಅಡಿಗೆ ಪಟ್ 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 ಅಂತ ಮನ್ಪೆ ಆಮೇಲೆ ಕುಂಟು ವಾಶದ ನಾವೇನು ಕುಂಟು ನಂಗೆ ಫಸ್ಟ್ ದಿಕ್ಪೆ ಎಸ್ ಯಾನ್ ಮಸ್ತ್ ದಿನ ನಿಂಚ ಪಾತ್ರೆ ಅಂದೆ ಇನಿ ಒಂಜಿ ಪಾತ್ರೆಗೆ ಅನ್ನ ಅಂದ ಕಡ ಕೆಲವೊಬ್ಬರ ಚಂಡಿ ಚಂಡಿ ಉಂಡು ಮಾರೆ ಕೆಲವರು ಚಂಡಿ ಚಂಡಿ ಉಂಟು ರೈಟು
ಬರ ಇಂಚಿನ ಮನ್ಪುನ ಡಮ್ ಅದು ಬೂಡ್ತೀನಿ ಒಂದು ಯಾನು ಇಂಚ ಬಂದು ಒಂಜಿ ಮಂಡೆ ಹಿಡಿತೆ ಇಂಚ ಬತ್ತು ಒಯ್ತಿದ್ದೀನಿ ಅವು ತಿರ್ತು ಬರ್ಪುನ ತೊರಾಡು ಎನ್ನ ಮಂಡಿಗೆ ಡಮ್ ಅದು ಒಂಜಿ ಸುತ್ತಿರ ಬೊಟ್ಟಿಲ್ಲ ಕಾತನು ಇತ್ತೆ ಉಂಟು ಒಂದು ಯಾಜಿರುವೆ ಬಕ್ಕ ಬಾತಿರ್ಗ ಹಸಿ ಗುಲಾಬಿ ಉನ್ನತ ಹೊಸ ಚಿಗುರು ಬೈದು ಎನ್ನ ಮೀನು ಒಂಜಿ ವೇಳೆ ಉನ್ನತ ಇಂಡಿಪೆಂಡೆಂಟ್ ಒಂದು ಫ್ಲಾಟ್ ಇಡ ನಮಗೆ ಎಲ್ಲಿ ಅದ ಗ್ಯಾಲರಿ ಇಪ್ಪುನು ಒಂಜಿ ವೇಳೆ ಇಂಡಿಪೆಂಡೆಂಟ್ ಇಲ್ಲಿತ್ತು ನಾನು ಮಲ್ಲ ಮಿನಿ ಜಾಲಿತ್ತು ನಾನು ಎನ್ನ ತರಕಾರಿ ಮಲ್ಲಿಗೆ ದೈತನ ಇತ್ತು ಸುಮಾರು ಬಾಡ್ದು ಹೊಸ ಒಂಜಿ ಚಿಗುರು ಬೈದು ನನ್ನ ಇಟ್ಟು ಒಂಜಿ ಒಂದು ಗುಲಾಬಿ ಹಪ್ಪು ಮುರಣಿಪುರ ಬತ್ತಿನ ಪೊಡಿ ಇಟ್ಟು ಕಟ್ ಮಾಡ್ತೇನೆ ಗುಲಾಬಿ ಪೂತ ಕೇಪ್ಲ ಪೂ ಹೊಸತ್ತು ಚಿಗುರು ಬೈದು ಒಂದು ಪೂರ ಬೈದಿನ ಹೊಸತ್ತು ಚಿಗುರು ಬೈದಿನ ಪೂರ ಇಂಚಾತು ಇದು ದಾಸವಾಳ ಯೆಲ್ಲೋ ಕಲರ್ ದಾಸವಾಳ ನೆಟ್ಟು ಮುಗ್ಗೆ ಬಿಡ್తుంది ನೆಟ್ಟು ಮುಗ್ಗೆ ಬಿಡ್తుంది ಒಂದು ಎನ್ನ ಲಿಂಬೆ ಪುಳಿತ ದೈ ಶೋಕು ಚಿಗುರು ಬೈದಂತಲೆ ನೆಟ್ಟು ಚಿಗುರು ಬೈದು ಕಾಂಡದ ಪುರತ ತುಲ ಬಾಜನ ಪುರ ತುಲ ರಾಸಿ ಈತು ದೆಕ್ಕೆರುಂಡು ನಾನು ಅವೇನೊಂದು ಕ್ಲೀನ್ ಮಾಡ್ಬೋದು ಈತು ದೆಕ್ಕೆರುಂಡು ಬಾಜನ ಪುರ ಒಟ್ರಾಸಿಂಡು ಕಣ್ಣನೆಲ್ಲ ಪನ್ಪಿರದ ಯಾನು ಕೊಯ್ಬೇಕ ಈ ಇಲ್ಲಡದಾದ ಮೆನ್ಪ ಅದು ಈಟೆ ಉದಾಹರಣೆಗೆ ಎನ್ನಾನಿಗೆ ವೀಡಿಯೋ ಪುರ ಮನ್ಪೆರ ಅಂದಿನಪ್ಪಲ್ಲ ಎನ್ನ ಇದ್ರಪಲ್ಲ ಇಂಚಿನ ಹೆಂಗುಲ್ಲ ಬೇಲೆ ಮನ್ಪುದು ಏಸು ಬೇಲೆ ಅಂತನಲ್ಲ ಅಕ್ಲಿಗೆ ಸಮಾಧಾನ ಯಾನು ಕೊಯ್ಬೇಕ ಇದಾದ ಮನ್ಪ ಈ ಪೂರ್ತಿ ಇಲ್ಲಾಡು ಬಣ್ಣದು ಇಲ್ಲದ ಬೇಲೆ ಏಸು ಮನ್ಪುನಲ್ಲ ಮುಗಿಯಿಟಿ ಅವು ಮಕ್ಳಿಗೆ ಅಂಜಲೆ ತೋಜಿಟಿ ಅತ ಇಲ್ಲದ ಬೇಲೆ ಮುಟ್ಟಿನಾತು ಅವಂದೇ నేను ఫ్రీజర్ బీదిస్తుంది అవి ఇంచడిన నాదు నెట్టు ఉంటే రావండి ತುಲ ಮನ್ಪದೆ ಕನ್ನದಿ ನಿತ್ಯ ನಾನು నేను ಕ್ಲೀನ್ ಮಾಡಿ ಕಟ್ ಮಾಡ್ಕೊಡ್ರು ರೌಂಡ್ ಮಾಡ್ತದೆ ಆಯ್ತಾ ಚೂರು ನೀರು ಬೋರನ್ನ ನಾದು ನೆಟ್ಟು ಉಂಟರ ಒಂದು ಬಕ್ಕ ಜೇಂಜಿ ಎಟ್ಟಿದ ಮುಟ್ಟೆ ಪುರ ಭಯಂಕರ ಸ್ಮೆಲ್ ಮಲ್ಲುಂಡು ಇತ್ತಿತ್ತು ಮಲ್ಲುಂಡು ಉಂದೆ ನಿತ್ಯ ನನ್ನ ಇಂಚ ರೌಂಡ್ ಮಂದು ಕಟ್ ಮಾಡ್ಕೊಡು ತುಲೆ ಕ್ಲೀನ್ ಆಂಡು ಆಯ್ತಾ ಮುಟ್ಟೆಲ್ಲ ದಿಯರ ಬಂದಿತ್ತೆ ಆಯ್ತಾ ಮುಂದುಪ್ಪುನತ ಚದಲಕ ಅವಳ ದಿಯರ ಬಂದಿತ್ತೇನು ತುಲೆ ಈತಾಂಡು ನನ್ನ ಒಂದು ಈರ ಪರಪ್ಪಂಜಿ ಅಡಿಗೆ ಬಂತು ಕಥ ಇತ್ತೇನು ಐಕ್ ಇಂಗ್ರೀಡಿಯೆಂಟ್ಸ್ ಪಾಡೋನುಲ್ಲೆ ಯಾಂದಾದ ಒಂದೊಂದುಲ್ಲೆ ಗೊತ್ತುನ ಕೆತ್ತೆಲ್ಲ ಅವಂಗ ಪುರ ಇಡಿ ಉಪ್ಪುನಕ ಅವನಿತ್ತೆ ಮಿಕ್ಸಿಡ್ ಪಾಡು ಗ್ರೈಂಡ್ ಮಾಡ್ಪೆರೆ ಒಪ್ಪೋನುಲ್ಲೇನು ಇತ್ತೆ ಐಕ್ ಪಾಡೋನುಲ್ಲೆ ದಾದ ಗೊತ್ತುನ ಒಂಜಿ ಎಲ್ಲಿ ಕೆತ್ತೆ ಬಾಡಿ ಅನ್ನು ತುಲೆ ನೆಟ್ಟು ಮಿಕ್ಸಿಡ್ ಪಾಡೋನುಲ್ಲೇನು ಒಂಜಿ ಏಲಕ್ಕಿ ಬಾಡಿ ಓಕೆ ಐದಕ್ಕ ಒಂಚೂರು ಒಂಜಿ ಸ್ಪೂನು ಪೆಪ್ಪರ್ ಪೌಡರ್ ಹತ್ತು ಸಾರಿ ಪೆಪ್ಪರ್ ಬಕ್ಕ ರೆಡ್ ಲವಂಗ ಬಾಡಿ ಇತ್ತೆ ಐಕು ಒಂಜಿ ಸ್ಪೂನ್ ರಾತ್ ಜೀರಿಗೆ ಪಾಡು ಉಲ್ಲೆ ಉನ್ನೇನು ಪೂರ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮನ್ಪೇನು ಅಪ್ಪ ಒಂಜಿ ಗರಂ ಮಸಾಲ ಪೌಡರ್ ಲಕ್ಕನೆ ಹಾಕೊಂಡು ಒಂಜಿ ಸ್ಪೂನ್ ರಾತ್ ಕೊತ್ತಂಬರಿ ಈತೆ ನಾನು ಪೊಡಿ ಮಂತದ್ದು ಐದು ಪಾಡರುಂಡು ಕೆಲದಕ್ಕಲು ಸಪ್ರೇಟ್ ಕೊತ್ತಂಬರಿ ಪೌಡರ್ ಜೀರ ಪೌಡರ್ ಇಂಚ ಸಪ್ರೇಟ್ ಮಂತದ್ದು ಯಾನು ಇಂಜೆಟ್ ಗ್ರೈಂಡ್ ಮನ್ಪರೆ ಪಾಡೊಂದಿಲ್ಲ ತುಲೆ ಇತ್ತೆ ದಿನಕ್ಕೆ ತಾರೆಪುರ ದಾಲ್ ಪಾಡ್ರಿ ಸಿಂಪಲ್ ಅದು ರೆಸಿಪಿ ಒಂದು ಪುರ ಬ್ಯಾಚುಲರ್ಸ್ ಪುರ ಪೂರ್ಣದ ಸಪ್ರೇಟ್ ಪೀಜಿಡ್ ಪುರ ಉಪ್ಪಿರತ್ತ ಅಕ್ಲೆ ಪುರ ಜೋಕ್ಲೆ ಪುರ ಮಂತು ತಿನ್ನೋಲಿ ಅಂಚ ಪೇಟೆ ಅನಿತಂಜಿ ನಾನು ನೆತ್ತ ರಪ್ಪಂಜಿ ಪೊಡಿ ಮನ್ಪು ತೂಲೆ ಆಯ್ತಾ ಪೊಡಿ ಮಂತೇನು ನಿಕ್ಲೆಗೆ ಔಟ್ಸೈಡ್ ಇಡ್ಲಕ್ಕ ನಾವು ಪೊಡಿ ತಿಕ್ಕುನತ್ತ ಜೀರಾ ಪೌಡರ್ ಕೊರಿಯಂಡರ್ ಪೌಡರ್ ಬಕ್ಕ ಗರಂ ಮಸಾಲ ಪೌಡರ್ ಯಾನು ಒಂಜಿ ಫ್ರೆಶ್ ಅದು ಮಂತೇನು ಒಂತೆ ಫ್ಲೇವರ್ ಎಡ್ಡೆ ಬರ್ಕೊಂಡು ಪಣ್ಣದು ಅಂಚ ಮೂಜಿ ಕಂಡೆ ನೀರುಳ್ಳಿದೆ ತೊಂದೆ ಅಂಚೆನೆ ರೆಡ್ ಮೀಡಿಯಂ ಸೈಜ್ ಟೊಮೆಟೊ ಬಕ್ಕ ಜಿಂಜರ್ ಗಾರ್ಲಿಕ್ದ ಒಂದೆತ್ತ ಪೇಸ್ಟ್ ಮಂಪೇನು ಬುದ್ಧದ ಪೇಸ್ಟ್ ಮಂಪೇನು ಅಂಚೆ ಫ್ಲೇವರ್ ಅಂತ ಎಡ್ಡೆ ಬರ್ಕೊಂಡು ಪಜ್ಜಿ ತಿನ್ನ ಇತ್ತೆ ನೀರ ಪರ ಕೊಂಚ ಕಟ್ ಮಂಪುಗ ಓಕೆ ಚಾಪ್ ಮಂಪುಗೆ ಎಲ್ಲಿಯ ಅವು ಯಾನೆ ಮಂತು ನಾಡ ಇದು ಕೊಡ್ತೇನೆ ಬೇರೆ ಸ್ವಲ್ಪ ಕೊಲಿದು ಗೊತ್ತಾಯ್ತಾ ಮಂಪದೆ ಕಂದಿ ನೆಟ್ಟು ಬಚ್ಚವಾಣು ನನ್ನ ಇತ್ತೆ ಇಂಕ್ ಅವು ಕ್ಯಾಮರಾಮನ್ ಆಗ್ಲಿಕ್ಕೆ ಮುಲ್ಪ ಮತ್ತೆ ಇಂಚೆ ದೀವಲಿ ಒಂದು ಟ್ರೈಪಾಡ್ ಇಂಚೆ ಮನ್ಕೊಲಿ ಫೋಲ್ಡ್ ಮನ್ಕೊಲಿ ಇದು ಕೋಡಿಗೆ ಹಾಕೊಂಡು ಇಮಿಟ್ಟು ಚಿಮಿನಿಲ್ಲ ಆನ್ ಉಂಡತ ಅದಾದ ಗೊತ್ತು ಇತ್ತೆ ನನಗೆ ಆಯಿಲ್ ಪಾಡ್ದು ಜೀರಿಗೆ ಪಾಡುವೇನು ಒಗ್ಗರಣೆ ಎಲ್ಲ ತಾನೆ ಬಕ್ಕ ಐದು ನೀರುಳ್ಳಿನ
ಪಾಡ್ವೆ ಬಕ್ಕ ಬೇಸೊಪ್ಪು ಪಾಡ್ದು ಇಂಚ ಬಾಡದನು ಫುಲ್ ಪಿಂಕ್ ಕಲರ್ ಬಣ್ಣ ಮುಟ್ಟ ಐದಕ್ಕ ಏನು ಐತೆ ತುಲಿ 3 ಟೀಸ್ಪೂನ್ ದಾಕು ಚಿಲ್ಲಿ ಪೌಡರ್ ತೊಂದೇನ ಬಕ್ಕ ಒಂದೇ ಟರ್ಮರಿಕ್ ಒಂಜಿ ಸ್ಪೂನು ಟರ್ಮರಿಕ್ ಪಾಡ್ವೇನ ಬಕ್ಕ ಒಂದು ಮಂತದ ಗರಂ ಮಸಾಲದ ಪೌಡರ್ ಮಂತದ ಉನೇನು ಪಾಡ್ವೆ ಮಿಕ್ಸ್ ಮಾಡ್ತೇವೆ ಈತ ಮಿಕ್ಸ್ ಮಾಡ್ತದ ಬೇರೆ ದೀಪಿನಿ ಆತೆ ಆತೆ ಬಕ್ಕ ಒಂಜಿ ಜಿಂಜರ್ ಗಾರ್ಲಿಕ್ ಒಂಜಿ ಪೇಸ್ಟ್ ಕಡ್ಕೊಂಡು ಮಾಡ್ಕೊಂಡು ಈಗ ತೋಜು ಅದು ನಿಕ್ಲೆಗೆ ಜೀರಿಗೆದ ಒಗ್ಗರಣೆ ಕೊಡೋಂಗಿಲ್ಲ ಎಟ್ಟೆ ಹಾಕೊಂಡು ಫ್ಲೇವರ್ ಹುಳಿ ಪುರ ದಾಲ ಪಾಡಿದೆ ಕೆಲದಕ್ಕೆ ವಿನಿಗರ್ ಪಾಡಲಿ ಆಪ್ಷನ್ ಅದು ವಿನಿಗರ್ ಪಾಡಲಿ ಚೂರು ದಯಕ್ ಬಣ್ಣ ಟೊಮೆಟೊಡೆ ಪುಳಿ ಉಂಡತ್ತ ಐಕು ಜಾಸ್ತಿ ಪುಳಿ ಹಣ ಪುಳಿ ಪುಳಿ ಹಾಕೊಂಡು ಐಕೋಸ್ಕರ ಅನ್ನ ಪುಳಿತ ನೀರ್ಲ ಪಾಡಲಿ ಅಥವಾ ನನ್ನ ವಿನಿಗರ್ದ ನೀರ್ಲ ಪಾಡಲಿ ಅಥವಾ ನನ್ನ ಲಿಂಬೆ ಪುಳಿತ ಒಂದಲ ಪಾಡೋದು ಓಕೆ ನಾನು ಪಾಡಿದೆ ದಯ ಬಣ್ಣ ಟೊಮೆಟೊ ರಡ್ಡದೆ ಐಕೋಸ್ಕರ ಇತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಉನ್ನತ ಉನ್ನೆನಂತೆ ಫ್ರೈ ಮಾಡ್ತದೆ ಆಯ್ತಾ ಗಬಟ್ ಪೂರ ಪೋಡು ಪಜ್ಜಿ ಮೂಡಿ ಪೂರ ಪೋಡು ಇತ್ತೆ ಆಯ್ತು ಈರುಳ್ಳಿ ಅಂಚೆನೆ ಬೇಸೊಪ್ಪು ಆಯ್ತು ಟೊಮೆಟೊದ ಪೀಸ್ ಮಾಡೋದಿಲ್ಲ ಕಟ್ ಮಾಡಿನ ಸಾಲ್ಟ್ ಮಾಡಿದೆ ಅದು ಬಾಡು ಟೊಮೆಟೊ ಚಿಲ್ಲಿ ಪೌಡರ್ ಪಾಡೋದಿಲ್ಲ ಖಾರ ತೂದು ಪಾಡ್ಲೇವ ಪಾಡ್ನಂಗ ಎನ್ನ ಮಂದಿ ಜಾಸ್ತಿ ಎಲ್ಲಿ ಖಾರ ಜಾಸ್ತಿ ನಾನು ತಿಂತೀನಿ ಒಂದು ಸ್ಪೂನು ಟರ್ಮರಿಕ್ ಪೌಡರ್ ಮಾಡಲಿ ನೀರು ಪಾಡಿಲ್ಲ ಇದು ಪುಡಿ ಮಾಡಿರ್ತೀನ ಗರಂ ಮಸಾಲ ಪೌಡರ್ ಉಡಂಗೆ ಸಾಲ್ಟ್ ಪಾಡ್ದ ಸಾಲ್ಟ್ ಪಾಡ್ದು ಇದಕ್ಕೆ ಒಂದಸಿ ನೈತೊಟ್ಟಿಗೆ ಬೇಯರದಿ ಇತ್ತೆ ಬೊಂಡಸನು ಎದ್ದು ದಿಕ್ಕಿನ ಬೊಂಡಸನು ಪಾಡು ಬೊಂಡಸ್ತಾನೆ ಬೇಯಿನಾಗ ನೀರು ಬಿಟ್ಕೊಂಡು
ಒಂದ್ಸಲ ಕೊಟ್ಟು ಬೇಯರ ದೀಪ ಎಸ್ ಕೊಂಡಸದ ಕೊದ್ದಿಯೊಂದು ಬರೋನುಂಡು ಡ್ರೈ ಒಂದು ಬರೋಡು ಆತ್ನೆಟ ಬೇಯರ ದೀಯೋಡು ತುಳಿ ಒಂತ ನೀರು ಪೂರ ಅದು ಡ್ರೈ ಒಂದು ಬತ್ತುಂಡು ಒಂಚೂರು ಗ್ರೇವಿ ಟೈಪ್ ದಿಯೆ ದೇಪಣ್ಣ ಫುಲ್ಲು ಡ್ರೈ ಆಣ ಒಂಚೂರು ಅಣ್ಣ ನಮ್ಗೆ ನಕ್ಕೆರೆ ಗಸಿ ಬೋಡ ತಂಚ ತುಳಿ ಭಾರಿ ಶೋಕ್ ಬೈದಿನಿ ಪರಿಮಳ ಬರೋನುಂಡು ನಿಕುಲರ ಇಲ್ಲಡು ಟ್ರೈ ಮಾಡ್ಪಲೆ ತುಳಿ ಭಾರಿ ಶೋಕ್ ಆತುಂಡು ಇತ್ತೆ ಲಾಸ್ಟ್ ಕೊಂಚ ಐಟಮ್ ಇತ್ತೊಂಜಿ ಕೊತ್ತಂಬರಿ ಸೊಪ್ಪು ಒಂಜಿ ಬಿರ್ಪೆ ತುಳಿ ಎತ್ತು ಶೋಕ್ ಅದು ಬಂಡಸ್ದ ಭಾರಿ ಶೋಕ್ ಆತುಂಡು ಸೂಪರ್ ನಿಕುಲ ಇಲ್ಲಡು ಟ್ರೈ ಮಾಡ್ಪಲೆ ತುಯ್ಯರದ ಕಜಿ ಪೆಂಚಾದ ಬೈದಿನ ಪಣ್ಣದು ಇತ್ತೆಂಜಿ ಟೇಸ್ಟ್ ಮಾಡ್ಕೊಂಡಿ ಟೈಮ್ ಮಿಡ್ಲು ಕಾಲ್ ಬರ್ಪುಣ ಅಂಚ ಕಾಲ್ ಅಟೆಂಡ್ ಮಂತದು ಮಿಡ್ಲು ಬರ್ಪಿನಿ ಇತ್ತೆಂಜಿ ಟೇಸ್ಟ್ ಮಾಡ್ಕೊಂಡಿ ಟೈಮ್ ಇತ್ತೆನ್ನ ಒಂಜಿ ಮಲ್ಲ ಬಗ್ಗೆ ಕಾಲೇಜಿಗೆ ಬರ್ಪುನ ಟೈಮ್ ಲಾಂಡು ಐಕೋಸ್ಕರ ಬೇಗ ಬೇಗ ಮಂತೇನು ಪಣ್ಣ ಅಡಿಗೆಲ್ಲ ಮನ್ಪುಡು ಬ್ಲಾಗ್ ಎಲ್ಲ ಮನ್ಪುಡು ಕಾಲ್ ಅಟೆಂಡ್ ಮಂತದು ಉಪ್ಪುಡು ಎನ್ನ ಪೂರ ಆಲ್ರೌಂಡ್ ಮಾತಲ್ಲ ಒಂಜೆಟೆ ಯಾವುದು ಉಪ್ಪುನು ಬಿಸ್ವೆಚ್ಚೋನು ತೂಕ ಇತ್ತೇನೆ ಟೇಸ್ಟ್ ಮಾಡ್ಬಿಡು ಭಾರಿ ಸುಖಾತನು ಉಪ್ಪು ಪುಳಿ ಖಾರ ಸ್ಪೈಸಿ ಅದು ಭಾರಿ ಸಖತ್ತು ಸೂಪರು ನಿಕುಲ ಈ ಒಂಜಿ ರೆಸಿಪಿ ನಿಲ್ಲ ಟ್ರೈ ಮಾಡ್ಕೊಳ್ಳಿ ಬಾಕಿದ ದಿನ ನಾನು ಪೂರ ತೂಪ ಆಗಿರ್ತದ ಇನ್ನೇನ್ಕು ಪಾತೆಲ್ಲ ನಿಂತಿಲಕ್ಕನೆ ಅಂತೆ ಪಣ್ಣ ಕ್ಯಾಮರಾಮನ್ ಏರಾಣಲ್ಲ ಉಪ್ಪು ಇಂಚ ತೂಪ ಯಾರ ಇಂಚ ಭಾರಿ ಶೋಕಾತನ ಕಜಿಪು ನಿಕುಲ್ಲ ಇಲ್ಲಡು ಟ್ರೈ ಮಾಡ್ಕೊಳ್ಳಿ ಓಕೆ ಸೊ ವಿಡಿಯೋ ಇಡಿಗೆ ಏನು ಮಂತಂದ್ರೆ ಏರ್ ಮಾತಾ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರ್ತುಲಿ ಅಕ್ಲೆ ಮಾತಿರಿಲ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.